ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24/4/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚುಕುಲೇನಿಕುಲು ಬೊಲ್ಪುಗು ರಾಜರಾಪರು ಬಯ್ಯಗು ನಟ್ಟು ನಕ್ಲಾಪರು ನಟ್ಟು ನಕ್ಲೆಡ್ದು ರಾಜ ಪತಿತೇರ್ದು ಪಾವನೇರೆ ಮನ್ಮನಾ ಭವ ಅಂಚೆನೆ ಮಧ್ಯಾಜಿ ಭವ ಪನ್ಪುನ ರಡ್ಡು ಶಬ್ದಲು ನೆನಪುದಿವನ್ಲೆ. ಪ್ರಶ್ನೆ: ಕರ್ಮ ಬಂಧನಡ್ದು ಮುಕ್ತಾಪುನ ಯುಕ್ತಿದಾದುಂಡು. ಉತ್ತರ: ನೆನಪುದ ಯಾತ್ರೆ ಅಂಚಿನ ಜ್ಞಾನದ ಸ್ಮರಣೆ. ರಡ್ಡು ಒರಿ ಬಾಬನ ಜೊತೆ ಸಂಬಂಧಪಡು ಬೇತೆ ಎರಡಲ ಬುದ್ಧಿ ಪೋಂದೆಪ್ಪಡು. ಮೂಜಿ ವಾಹ ಸರ್ವಶಕ್ತಿವಂತ ಬ್ಯಾಟರಿ ಉಂಡು, ಆ ಬ್ಯಾಟರಿನೊಟ್ಟಿಗೆ ಬುದ್ಧಿಯೋಗ ಜೋಡಣೆ ಆದುಪ್ಪಡು. ತಮ್ಮ ಮಿತ್ತು ಪೂರ್ಣ ಗಮನೊಪ್ಪಡು ದೈವಿ ಗುಣಕುಲ್ನ ರೆಕ್ಕೆಲುಪ್ಪುನಗ ಕರ್ಮ ಬಂಧನಡ್ದು ಮುಕ್ತ ಒಂದು ಪೋಪರು. ಓಂ ಶಾಂತಿ. ಬಾಬಾ ಕುಳಿದು ತೆರಿಪವರು ಇಂದು ಭಾರತದ ಕಥೆಯಾದುಂಡು. ವಾ ಕಥೆಯಾದುಂಡು ಬೊಲ್ಪುಗು ರಾಜರು ಬಯ್ಯಗು ನಟ್ಟು ನಕಲು. ಇಂದು ಇಂದೆತ್ತ ಬಗ್ಗೆ ಒಂಜಿ ಕಥೆ ಉಂಡು. ಬೊಲ್ಪುಗು ಸಾಹುಕಾರರಾದುಪ್ಪರು. ಈ ಪಾತೆರುನು ನಿಕುಲು ಏಪ ಶ್ರೀಮಂತರಾದುಪ್ಪರು ಅಪಗ ಕೇನುಜರು. ಈ ಸಂಗಮೈಗೊಟ್ಟೆ ನಿಕುಲು ಜೋಕುಲು ನಟ್ಟು ನಕಲು ಬೊಕ್ಕ ರಾಜರಾಪುನ ಪಾತೆರುನು ಕೇನುವರು. ಇಂದಿನ ಹೃದಯಡು ಧಾರಣೆ ಮಲ್ಪೊಡಾಪುಂಡು ಅವಶ್ಯವಾದ ಭಕ್ತಿ ನಟ್ಟು ನಕಲಾದು ಮಲ್ಪುಂಡು, ಜ್ಞಾನ ರಾಜರಾದು ಮಲ್ಪುಂಡು. ಈ ದಿನ ಬೊಕ್ಕ ರಾತ್ರೆ ಬೇಹದ್ದುದಾದುಂಡು. ನಟ್ಟು ನೆರ್ದು ರಾಜರಾಪುನ ಪಾತೆರ ಮಸ್ತು ಬೇಹದ್ದುದಾದುಂಡು. ಬೊಕ್ಕ ಮಲ್ಪುನಕುಲ್ಲ ಬೇಹದ್ದುದ ಅಪ್ಪಾದುಲ್ಲೆರು ಮಾತ ಪತಿತ ಆತ್ಮೊಲೆಗಾದು ಪಾವನಾದು ಮಲ್ಪುನಂಚಿನ ಬ್ಯಾಟರಿ ಒಂಜೆ ಆದುಂಡು. ಇಂಚ ಕುಡ ನೆನಪು ಮಲ್ತೊಂಡಲ ಖುಷಿಟ್ಟು ಉಪ್ಪರು. ಬಾಬಾ ತೆರಿಪರು ಜೋಕುಲೆ ನಿಕುಲು ಬೊಳ್ಪುಗು ರಾಜರಾದು ಬುಡ್ಪರು. ಕುಡ ಬಯ್ಯಗು ನಟ್ಟು ನಕಲಾದು ಬುಡ್ಪರು. ಎಂಚಾಪರು ಪನ್ಪುನೆನು ಬಾಬಾ ತೆರಿಪರು. ಪತಿತೆರಡ್ದು ಪಾವನ ಬುದ್ಧಿರ್ದು ರಾಜರಾಪುನ ಯುಕ್ತಿನು ಸಹ ಬಾಬನೇ ತೆರಿಪವೆರು. ಮನ್ಮನಾ ಭವ ಮಧ್ಯಾಜಿ ಭವ ಇಂದು ಎರಡ್ಡು ಯುಕ್ತಿಲಾದುಂಡು. ಇಂದೆನು ಜೋಕುಲು ತೆರಿಯೊಂದೆರು. ಇಂದು ಪುರುಷೋತ್ತಮ ಸಂಗಮಯುಗವಾದುಂಡು. ನಿಕುಲು ಏರು ಮಾತೆರ್ಲ ಮುಲ್ಪ ಕುಳ್ದರು ನಿಕುಲು ಸ್ವರ್ಗದ ಸಾಹುಕಾರರಾಪರು ಪಂದು ಗ್ಯಾರಂಟಿ ಉಂಡು. ಆಂಡ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಶಾಲೆಡ್ಲ ಸಹ ಈ ರೀತಿ ಆಪುಂಡು. ನಂಬರ್ ವಾರಾದ ತರಗತಿಡ್ಲ ವರ್ಗಾವಣೆ ಆಪೆರು. ಪರೀಕ್ಷೆ ಮುಕ್ತಾಯ ಆನಗ ಪೋದು ನಂಬರ್ ವಾರಾದ ಕುಳ್ಳುವೆರು. ಅವು ಹದ್ದುದ ಪಾತೆರಾದುಂಡು. ಇಂದು ಬೇಹದ್ದುದ ಪಾತೆರಾದುಂಡು. ನಂಬರ್ ವಾರ ರುದ್ರ ಮಾಲೆಡು ಪೋಪೆರು. ಮಾಲೆ ಹತ್ತುಂಡ ಭ್ರಕ್ಷವಾದುಂಡು. ಬೀಜ ಭ್ರಕ್ಷದನೆ ಆದುಂಡು. ಪರಮಾತ್ಮೆ ಮನುಷ್ಯ ಸೃಷ್ಟಿದ ಬೀಜ ಆದುಲ್ಲೆರು. ಆ ಭ್ರಕ್ಷ ಎಂಚ ವೃದ್ಧಿ ಆಪುಂಡು ಬೊಕ್ಕ ಎಂಚ ಪರತಾಪುಂಡು ಪನ್ಪುನೆನು ಜೋಕುಲು ತೆರಿಯೊಂದೆರು. ಸುರುಕು ನಿಕುಲು ಇಂದೆನು ತೆರೆದಿಜ್ಜಂಡು. ಇತ್ತೆ ಬಾಬನೆ ಬತ್ತುದು ತೆರಿಪದೆರು. ಇಂದು ಪುರುಷೋತ್ತಮ ಸಂಗಮೇಗವಾದುಂಡು. ಇತ್ತೆ ನಿಕುಲು ಜೋಕುಲು ಪುರುಷಾರ್ಥ ಮಲ್ಪೊಡಾಪುಂಡು. ದೈವಿ ಗುಣಕುಲ್ನ ರೆಕ್ಕೆಲೆನು ಧಾರಣ ಮಲ್ಪೊಡಾಪುಂಡು. ತಮ್ಮ ಮಿತ್ತು ಪೂರ್ಣ ಗಮನ ಕೊರಡಾಪುಂಡು. ನೆನಪದ ಯಾತ್ರೆ ಇರ್ದೆ ನಿಕುಲು ಪಾವನಾಪರು. ಬೊಕ್ಕ ಒವ್ವೆ ಉಪಾಯವಿಜ್ಜಿ ಬಾಬಾ ಈರು ಸರ್ವಶಕ್ತಿವಂತ ಬ್ಯಾಟರಿ ಆದುಲ್ಲೆರೋ ಆರ್ನ ಜೊತೆ ಪೂರ್ಣ ಯೋಗನು ಜೋಡಿಸವಡು. ಆರ್ನ ಬ್ಯಾಟರಿ ಏಪಲ ಕಡಿಮೆ ಆಪುಜಿ ಆರು ಸತೋ ರಜೋ ತಮ್ಮುಡು ಬರ್ಪುಜಿರು. ದೇಪಂಡ ಆರ್ನವು ಸದಾ ಕರ್ಮಾತೀತ ಸ್ಥಿತಿಯಾದುಂಡು. ನಿಕುಲು ಜೋಕುಲು ಕರ್ಮ ಬಂಧನುಡು ಬರ್ಪರು. ಏತು ಕಠಿಣ ಬಂಧನವಾದುಂಡು. ಈ ಕರ್ಮ ಬಂಧನಡ್ದು ಮುಕ್ತಾಯರ ನೆನಪುದ ಯಾತ್ರೆ ಒಂಜೆ ಉಪಾಯ ಆದುಂಡು. ಇನ್ನೇನು ಪುಡಿ ಎರಡ ಬೊಕ್ಕ ಒವ್ವೆ ಉಪಾಯ ಇಜ್ಜಿ. ಎಂಚ ಈ ಜ್ಞಾನ ಉಂಡು. ಇಂದು ಸಹ ಮೂಳೆನು ಮೃದು ಮಲ್ಪುಂಡು. ಅಂಚೆನೆ ತೀ ಎರಡ ಭಕ್ತಿಲ ಸಹ ಮಲ್ಪುಂಡು. ಆಯ್ನೆರ್ದ ಅವರನೆ ಮೊಕುಲು ಭಕ್ತ ಆತ್ಮ ಆದುಲ್ಲೆರು. ಮೊಕ್ಲೆಡ ಒಂತೆಲ ಮೋಸ ಇಜ್ಜಿ ಪಂದು ಪನ್ಪೆರು. ಅಕ್ಲೆಗ್ ಭಕ್ತರೆಡ್ಲ ಮೋಸ ಆಪುಂಡು. ಬ್ರಹ್ಮನ್ಲ ಅನುಭವಿ ಆದುಲ್ಲೆರು. ಆತ್ಮ ಶರೀರದ ಮೂಲಕ ವ್ಯಾಪಾರನು ಮಲ್ಪುಂಡು ಪಂಡ ಈ ಜನ್ಮ ಮಾತಲ ಸ್ಮೃತಿಟು ಬರ್ಪುಂಡು. 4-5 ವರ್ಷ ಪ್ರಾಯರ್ದು ತಮ್ಮ ಜೀವನ ಕಥೆ ನೆನಪುಪ್ಪುಂಡು. ಕೆಲವೆರು 10-20 ವರ್ಷದ ಪಾತೆರನು ಮರತುದು ಪೋಪೆರು. ಜನ್ಮ ಜನ್ಮಾಂತರದ ಪುದರು ರೂಪಂತು ನೆನಪುಪ್ಪೆರ ಸಾಧ್ಯಜ್ಜಿ. ಒಂಜಿ ಜನ್ಮದಾಂಡ ಒಂತೆ ತೆರಿಪವಲಿ ಭಾವಚಿತ್ರ ಇಂಚಿನೇನು ದೀವೊಣುವೆರು.
ನನೊಂಜಿ ಜನ್ಮದ ಬಗ್ಗೆ ತಿರಿಯುಂಡ್ರೆ ಸಾಧ್ಯ ಇಜ್ಜಿ ಪ್ರತಿಯೊಂಜಿ ಆತ್ಮ ಭಿನ್ನ ಪುದರ್ ರೂಪ ದೇಶ ಕಾಲೊಡು ಪಾತ್ರನ ಅಭಿನಯ ಮಲ್ಪುಂಡು. ಪುದರ್ ರೂಪ ಮಾತ ಬದಲಾಪುಂಡು ಆತ್ಮ ಎಂಚ ಒಂಜಿ ಶರೀರನು ಬುಡ್ದು ನನಂಜೆನು ದೆತನುಂಡು ಪಂಡ್ದು ಬುದ್ಧಿ ಡುಪ್ಪುಂಡು. ಅವಶ್ಯವಾದ 84 ಜನ್ಮಲು 84 ಪುದರುಲು 84 ಜನ ಅಪ್ಪಮ್ಮನಕುಲಾದುಲ್ಲೆರು. ಅಂತ್ಯೊಡು ಕೂಡ ತಮೋ ಪ್ರಧಾನ ಸಂಬಂಧವಾದ ಬುಡುಪುಂಡು. ಈ ಸಮಯಡು ಏತು ಸಂಬಂಧಲು ಆಪುಂಡು ಆತು ಇಡೀ ಕಲ್ಪೊಡು ಉಪ್ಪುಜೆರು. ಕಲಿಯುಗಿ ಸಂಬಂಧುಡು ಬಂಧನ ಪಂದೇ ತೆರಿಯೋಡು. ಏತು ಜನ ಜೋಕುಲು ಉಪ್ಪೇರು ಕೂಡ ಅಕ್ಲೆಗ್ ಮದುಮೆ ಮಲ್ಪೇರು. ಐದು ಬೊಕ್ಕ ಜೋಕ್ಲೆಗ್ ಜನ್ಮ ಕೊರ್ಪೇರು. ಈ ಸಮಯಡು ಮಾತಿರ್ದಲ ಹೆಚ್ಚಿನ ಬಂಧನವಾದುಂಡು ಚಿಕ್ಕಪ್ಪ ದೊಡ್ಡಪ್ಪ ಮಾಮ ಇಂಚಿನ ಏತು ಹೆಚ್ಚಿನ ಸಂಬಂಧಲಾದುಂಡು ಆತು ಹೆಚ್ಚಿನ ಬಂಧನ ಪತ್ರಿಕೆಡು ಬೈದುಂಡು. 5 ಜನ ಜೋಕುಲು ಒಟ್ಟಿಗೆ ಜನ್ಮ ಪಡೆಯುಂಡೆರು. 5 ಜೋಕುಲು ಆರೋಗ್ಯವಂತರಾಯಿರು. ಐದವರ ಲೆಕ್ಕ ಮಲ್ತದು ಏತು ಸಂಬಂಧ ಅದು ಬುಂಡು. ಈ ಸಮಯಡು ನಿಖಲ್ನ ಸಂಬಂಧ ಮಾತೆರ್ದಲ ಎಲ್ಲಿ ಆದುಂಡು ಕೇವಲ ಒರಿ ಬಾಬನೊಟ್ಟಿಗೆ ಸರ್ವ ಸಂಬಂಧ ಉಂಡು. ಒರಿ ಬಾಬನ ವಿನಃ ಬೇತೆ ಏರ್ನೊಟ್ಟಿಗೆಲ ನಿಖಲ್ನ ಸಂಬಂಧವಿಜ್ಜಿ ಸತ್ಯಯುಗೊಟ್ಟು ಇಂದೆರ್ದಲ ಹೆಚ್ಚೊಪ್ಪುಂಡು. ಇತ್ತೆ ನಿಖಲ್ನ ವಜ್ರ ಸಮಾನ ಜನ್ಮ ಆದುಂಡು. ಶ್ರೇಷ್ಠ ಬಾಬಾ ಜೋಕ್ಲಿನ ದತ್ತು ಮಲ್ತುನೆರು. ಜೀವನೊಡುತ್ತಿ ಲೆಕ್ಕನೆ ಆಸ್ತಿನ ಪಡೆಯರೆ ಬಾಬನ ಜಕೆಲಿಗೆ ಪೋಪುನವು ಇತ್ತೆನೆ ನಡಪುಂಡು. ನಿಕುಲು ಇಂಚಿನ ಬಾಬನ ಜಕೆಲಿಗೆ ಬೈದರು. ಅರೆರ್ದು ನಿಕುಲೆಗ್ ಆಸ್ತಿ ತಿಕ್ಕುಂಡು. ನಿಕುಲು ಬ್ರಾಹ್ಮಣರೆರ್ದಲ ಶ್ರೇಷ್ಠರು ಏರ್ಲ ಇಜ್ಜಿ ಮಹಾತೆರ್ನಲ ಯೋಗಲ ಓರಿ ಬಾಬನ ಜೊತೆ ಉಂಡು. ನಿಕ್ಲೆಡ ಪರಸ್ಪರಲ ಸಹ ಒವ್ವೆ ಸಂಬಂಧ ಇಜ್ಜಿ ಸಹೋದರ ಸಹೋದರಿಯರ್ನ ಸಂಬಂಧಲ ಸಹ ಬೂರುಂಡು. ಆಯ್ನಿರ್ದವರ ಸಂಬಂಧ ಓರಿ ಬಾಬನೊಟ್ಟಿಗೆ ಉಪ್ಪೊಡು ಇಂದು ಪೊಸ ಪಾತೆರಾದುಂಡು. ಇತ್ತೆ ಪವಿತ್ರರಾದು ಪಿರ ತಿರುಗದು ಪೋಡಾಪುನು. ಇಂಚ ವಿಚಾರ ಸಾಗರ ಮಂಥನ ಮಲ್ಪುನಿರ್ದವರ ನಿಕುಲು ಮಸ್ತ್ ಮೆನ್ಕೊಂದುಪ್ಪರು. ಸತ್ಯಯುಗಿ ಪ್ರಕಾಶ ಕಲಿಯುಗಿ ಪ್ರಕಾಶತೆದು ರಾತ್ರಿ ಪಗಿಲಿದ ಅಂತರ ಉಂಡು. ಭಕ್ತಿ ಮಾರ್ಗದ ಸಮಯನೇ ರಾವಣ ರಾಜ್ಯವಾದುಂಡು. ಅಂತ್ಯೊಡು ವಿಜ್ಞಾನದ ಗತಿಲ ಏತೊಂಜಿ ಆಪುಂಡು. ಎಂಚ ಸತ್ಯಯುಗತೊಟ್ಟಿಗೆ ಹೋಲಿಕೆ ಮಲ್ಪೇರು. ಒಂಜಿ ಬಾಲೆ ಸಮಾಚಾರನು ಬರೆಯರು. ಸ್ವರ್ಗಡು ಉಲ್ಲರೋ ಅತ್ತು ನರಕಡು ಉಲ್ಲರೋ ಪಂಡು ಎಂಕುಲು ಪ್ರಶ್ನೆ ಕೇನುವ ಇತ್ತೆ ಅಪಗ 4-5 ಜನಕುಲು ಎಂಕುಲು ಸ್ವರ್ಗಡುಲ್ಲ ಪಂಡು ಪಂಡ್ತೆರು. ಬುದ್ಧಿಡು ರಾತ್ರಿ ಪಗೇಳದ ಅಂತರವಾದು ಬುಡ್ಪುಂಡು. ಕೆಲವೆರು ಎಂಕುಲು ನರಕಡುಲ್ಲ ಪಂಡು ತೆರಿಪೇರು. ಕುಡಾಕ್ಲೆಗ್ ಸ್ವರ್ಗವಾಸಿಯರೆ ಪ್ರಯತ್ನ ಮಲ್ಪರದಾನೆ ಪಂಡು ಕೇನೋಡು. ಸ್ವರ್ಗನು ಏರು ಸ್ಥಾಪನೆ ಮಲ್ಪೇರು. ಇಂದು ಮಸ್ತ್ ಮಧುರ ಮಧುರ ಪಾತಿರಲಾದುಂಡು. ನಿಕುಲು ಬರೆದು ಕೊರ್ಪರು ಆಂಡ ಅವು ಪುಸ್ತಕಡೆ ಉರಿ ಉಂಡು. ಸಮಯೋಡು ನೆನಪುಗು ಬರ್ಪುಜಿ. ಇತ್ತೆ ಪತಿತೆರ್ದು ಪಾವನಾದು ಮಲ್ಪುನಾರು. ಪರಮಪಿತ ಪರಮಾತ್ಮ ಆದುಲ್ಲೆರು. ಆರು ಪನ್ಪೆರು ಎನನು ಒರಿಯನೆ ನೆನಪು ಮಲ್ತರಡ ಪಾಪ ಸಮಾಪ್ತಿ ಆಪುಂಡು ಪಂದು ತೆರಿಪೇರು. ನೆನಪುಡು ಎಂಚಿನಾಂಡಲ ಸಂಪಾದನೆ ಆಪುಂಡತ್ತೆ. ನೆನಪುಡ ಪದ್ಧತಿ ಇತ್ತೆ ಪಿದೆ ಬೈದುಂಡು. ನೆನಪುಡ್ದೆ ನಿಕುಲು ಏತು ಶ್ರೇಷ್ಠ ಶುದ್ಧವಾದುಪ್ಪರು ಏರು ಏತು ಪರಿಶ್ರಮ ಮಲ್ಪೇರು ಆತು ಶ್ರೇಷ್ಠ ಪದವಿನು ಪಡೆಯುನುರು ಪಂಡು ಬಾಬನು ಸಹ ಕೇನುಲಿ. ಪ್ರಪಂಚಡಂತೂ ಸಂಬಂಧ ಬೊಕ್ಕ ಸಂಪತ್ತುಗು ದುಂಬೆ ಜಗಲನೆ ಪೆಟ್ಟಿತ್ತುಂಡು. ಮುಲ್ಪಂತೂ ಒವ್ವೆ ಸಂಬಂಧ ಇಜ್ಜಿ ಓರಿ ಬಾಬನ ವಿನಃ ಬೇತೇರ್ಲ ಇಜ್ಜಿ ಬಾಬಲ ಬೇಹದ್ದ ಮಾಲಿಕಾದುಲ್ಲೆರು. ಪಾತಿರಲು ಮಸ್ತ್ ಸಹಜವಾದುಂಡು. ಆ ಕಡೆ ಸ್ವರ್ಗ ಉಂಡು ಬೊಕ್ಕ ಈ ಕಡೆ ನರಕ ಉಂಡು. ನರಕವಾಸಿಲು ಎಡ್ಡೆಕುಲು ಅತ್ತು ಸ್ವರ್ಗವಾಸಿಲು ಎಡ್ಡೆಕುಲು ಏರು ಬುದ್ಧಿವಂತಿರುಪ್ಪುರೋ ಅಕುಲು ಸ್ವರ್ಗವಾಸಿಯ ಪುನನೆ ಎಡ್ಡೆವು ಬಂದು ಪನ್ಪೇರು. ಕೆಲವರಂತೂ ಸ್ವರ್ಗವಾಸಿಲು ಬೊಕ್ಕ ನರಕವಾಸಿಲು ಈ ಪಾತಿರದೊಟ್ಟಿಗೆ ಎಂಕ್ಲೆಗ್ ಒವ್ವೆ ಅವಶ್ಯಕತೆ ಇಜ್ಜಿ ಪಂಡು ಬುಡ್ಪೇರು. ದೇಪಂಡ ಬಾಬನು ತೆರಿದಿಜೆರು. ಕೆಲವರು ಬಾಬನ ಜಕೆಲಿಡ್ದು ಪಿದೈ ಬತ್ತದು ಮಾಯದ ಜಕೆಲಿಗೆ ಪೋಪೇರು. ವಿಚಿತ್ರವಾದುಂಡತ್ತೆ. ಬಾಬಾ ವಿಚಿತ್ರವಾದುಲ್ಲೆರು. ಜ್ಞಾನಲ ವಿಚಿತ್ರ ಮಾತಲ ವಿಚಿತ್ರನು ತೆರಿಯುನಕುಲ ಸಹ ಅಂಚಿನಕುಲೇ ಬೋಡು. ಅಕಲ್ನ ಬುದ್ಧಿ ಬಾಬನ ಜೊತೆ ಉಪ್ಪೋಡು. ರಾವಣೆ ವಿಚಿತ್ರವತ್ತು ಆಯ್ನ ರಚನೆ ವಿಚಿತ್ರವತ್ತು. ರಾತ್ರಿ ಪಗಿಲಿದ ಅಂತರ ಉಂಡು. ಕಾಶಿದ ದಡೊಟ್ಟು ಪೋನಗ
ಕಾಳಿದ ದರಟು ಪೋನಗ ಸರ್ಪ ತುಚ್ಚಿಂಡು ಕಪ್ಪಾದು ಬುಡಿಯರು ಪಂದು ಶಾಸ್ತ್ರುಡು ಬರೆದು ಬುಡಿಯರು. ಇತ್ತೆನಿಕುಲು ಇಂದೇನು ಮಸ್ತ್ ಎಡ್ಡೆ ತೆರಿಪವರು ಕೃಷ್ಣನ ಚಿತ್ರನು ಎರಾಂಡಲ ದೆತೊಂದು ತುಯ್ಯರಡ ರಿಪ್ರೆಸ್ ಆದು ಬಿಡ್ಪೇರು. ಇನ್ನು 84 ಜನ್ಮದ ಕಥೆಯಾದಂಡು ಕೃಷ್ಣನವು ಎಂಚೋ ನಿಕಲು ನಾವು ಅಂಚನೆ ಸೊರಗೊಡಂತೂ ನಿಕಲು ಬರ್ಪರತ್ತೆ ಕೂಡ ತ್ರೇತಡ್ಲ ಬರಂದುಪ್ಪರು. ಬೃದ್ಧಿ ಆವೊಂದು ಉಪ್ಪುಂಡು ತ್ರೇತೆಯೋಡು ಏರು ರಾಜರಾಪಿರೋ ಆಕಲು ತ್ರೇತೋಡೆ ಬರ್ಪೇರು ಪಂಡತ್. ವಿದ್ಯಾವಂತರನ್ನ ಎದುರುಡು ಅವಿದ್ಯಾವಂತರು ತರೆಬಗ್ಗವಡಾಪುಂಡು. ಈ ನಾಟಕದ ರಹಸ್ಯ ಬಾಬಾಗ್ ಗೊತ್ತುಂಡು. ಇತ್ತೆ ನಿಕ್ಲೆಗ್ ತೆರಿದುಂಡು ನಿಕಲ್ನ ಮಿತ್ರ ಸಂಬಂಧಿ ಇಂಚಿನಕಲು ಮಾತೆರ್ಲ ನರಕವಾಸಿ ಆದುಲ್ಲೆರು ಎಂಕುಲು ಮಾತೆರ್ಲ ಪುರುಷೋತ್ತಮ ಸಂಗಮಗಿ ಆದುಲ್ಲ. ಇತ್ತೆ ಪುರುಷೋತ್ತಮ ಆದುಲ್ಲ ಪಂಡ ಪುರುಷೋತ್ತಮ ಆವೊಂದುಲ್ಲ ಪಿದೈದುಪ್ಪುನವು ಬೊಕ್ಕ ಮುಲ್ಪ 7 ದಿನೋಕುಲು ಬತ್ತದು ಉಪ್ಪು ನೆಟ್ಟು ಮಸ್ತ್ ಅಂತರ ಉಪ್ಪುಂಡು. ಹಂಸದ ಸಂಗೊರ್ದು ಬತ್ತದು ಕೊಕ್ಕರೆದ ಸಂಗೊಡು ಪೋಪೆರು. ಹಾಲು ಮಲ್ಪನಕಲು ಮಸ್ತ್ ಜನ ಒಪ್ಪೇರು. ಮಸ್ತ್ ಜೋಕುಲು ಮುರಳಿದ ಮಿತ್ತು ಗಮನನೆ ದೀಪುಜಿರು ಬಾಬಾ ತಿರಿಪೇರು. ಜೋಕುಲಟಿಗೆ ಮಲ್ಪೊಡ್ಚಿ ನಿಕುಲು ಸುಗಂಧ ಭರಿತ ಪೂಕುಲಾದು ಪೋಡಾಪುಂಡು. ನೆನಪದ ಯಾತ್ರೆ ಒಂಜೆಯಾವು ಮುಲ್ಪ ನಿಕುಲು ಬ್ರಾಹ್ಮಣರ್ನನೆ ಸಂಘ ಉಂಡು. ಶ್ರೇಷ್ಠ ಅತಿ ಶ್ರೇಷ್ಠರು ಒಲ್ಪ ನೀಚರು ಒಲ್ಪ ಬಾಬಾ ಎಂಕುಲು ಕೊಕ್ಕರೆದ ಗುಂಪುಡು ಯಾನು ಒಂಜಿ ಹಂಸ ಈ ಇಂಚಿನ ಮಲ್ಪುನಿ ಪಂದು ಜೋಕುಲು ಬರೆಪೇರು. ಕೊಕ್ಕರೆಲು ತುಚ್ಚೊಂದುಪ್ಪುಂಡು ಅತ್ತಂಡ ಕಂತ ಒಂದುಪ್ಪುಂಡು ಏತು ಶ್ರಮ ಪಡೋಡಾಪುಂಡು. ಬಾಬಾ ಶ್ರೀಮತದ ಲೆಕ್ಕ ನಡಪು ನೆರೆದವರ ಶ್ರೇಷ್ಠ ಪದವಿ ತಿಕ್ಕೊಂಡು ಸದಾ ಹಂಸಲಾದುಪ್ಪುಲೆ ಕೊಕ್ಕರಳದ ಸಂಗೊಡು ಕೊಕ್ಕರಳು ಆದು ಬುಡುಚ್ಚಿ ಗಾಯನ ಉಂಡು ಆಶ್ಚರ್ಯವಾದ ಕೇನು ಇರು ನಡಪು ಇರು ಕುಡ ಬಲ್ತು ಬೋಪೇರು ಒಂತೆ ಜ್ಞಾನ ಎತ್ತಂಡ ಸೊರ್ಗೊಡಂತೂ ಬರ್ಪೇರು. ಅಂಡ ರಾತ್ರಿ ಪಗಿಳಿದ ಅಂತರ ಆದುಪ್ಪುಂಡು ಮಸ್ತ್ ಕಠಿಣ ಶಿಕ್ಷೆನ ಅನುಭವಿಸುವಿರು. ಎನ್ನ ಮತದ ಲೆಕ್ಕ ನಡಪಂದೆ ಪತಿತ ಎರಡ ಒಂಜೆಕ್ 108 ಶಿಕ್ಷೆನ ಅನುಭವಿಸೋಡಾಪುಂಡು. ಪದವಿ ಕಡಿಮೆ ಆಪುಂಡು ಈ ಪಂದು ಬಾಬಾ ಪನ್ಪೇರು. ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು ಈ ಪಾತೆರಳು ಮರೆತು ಪೋಪುಂಡು. ಇಂದು ನೆನಪು ಇತ್ತುಂಡಲ ಸಹಶ್ರೇಷ್ಠ ಪದವಿನ ಪಡೆಪುನ ಪುರುಷಾರ್ಥನ ಅವಶ್ಯವಾದ ಮಲ್ಪೇರು. ಮಲ್ಪಂದೆತ್ತುಂಡ ಒಂಜಿ ಕೆಬಿರ್ದು ಕೇಂದು ನನಂಜಿ ಕೇಬಿರ್ದು ಬುಡ್ದು ಬುಡ್ಪೇರು ಪಂಡು ತೆರಿಯುವೆರು. ಬಾಬನೊಟ್ಟಿಗೆ ಯೋಗ ಇಜ್ಜಿ ಮುಲ್ಪ ಇತ್ತುಂಡಲ ಸಹ ಬುದ್ಧಿ ಯೋಗ ಜೋಕುಲ್ನ ಎಲೆಲ್ಯ ಜೋಕುಲ್ನ ಕಡೆ ಉಪ್ಪುಂಡು. ಬಾಬಾ ತೆರಿಪೇರು ಮಾತೆಲ್ಲ ಮರಪುನಿ ಪಂಡ ವೈರಾಗ್ಯ ಪಂದ ಪನಡಾಪುಂಡು. ಇಂದೆಟ್ಲ ಸಹ ಶೇಕಡವಾರು ಉಂಡು ಒಲ್ಪ ಪಂಡ ಅಲ್ಪ ವಿಚಾರಗಳು ಪಿದಾರ್ದು ಬರ್ಪುಂಡು. ಪರಸ್ಪರ ಪ್ರೀತಿ ಇತ್ತುಂಡಲ ಸಹ ಬುದ್ಧಿ ತೆಗೆದು ಬೂರುಂಡು. ಈ ಕಣ್ಣುರ್ದು ಎಂಚಿನ ಮಾತ ತೂಪರು ಅವು ಮಾತಲ ಸಮಾಪ್ತಿ ಆಪುಂಡು ಪಂದು ಬಾಬಾ ಪ್ರತಿನಿತ್ಯಲ ತೆರಿಪೇರು. ನಿಖಲ್ನ ಬುದ್ಧಿ ಪೊಸ ಪ್ರಪಂಚಡು ಉಪ್ಪಾಡು ಕೂಡ ಬೇಹದ್ದದ ಸಂಬಂಧದೊಟ್ಟಿಗೆ ಬುದ್ಧಿಯೋಗೊಂಡು ದಿವೋಡು ಈ ಪ್ರಿಯತಮ ವಿಚಿತ್ರವಾದುಲ್ಲೆರು ನಿಖಲು ಏಪ ಬರ್ಪರೋ ಅಪಗ ತಮ್ಮ ವಿನಃ ಬೇತೇರಲ್ಲ ನೆನಪು ಮಲ್ಪುಜಿ ಪಂದು ಭಕ್ತಿಡು ಪನ್ಪೇರು. ಯಾನಿತ್ತೆ ಬೈದೆ ಐದವರ ಇತ್ತೆ ನಿಖಲು ಮಾತ ಕಡೆರ್ದು ಬುದ್ಧಿನು ದೆತ್ಪೊಡಾಪುಂಡು. ಇಂದು ಮಾತಲ ಮಣ್ಣು ಪಾಲ ಒಂದುಂಡು ನಿಖಲ್ ನಾವು ಮಣ್ಣದ ಜೊತೆ ಬುದ್ಧಿಯೋಗ ಎತ್ತುಂಡ ಎನ್ನ ಜೊತೆ ಬುದ್ಧಿಯೋಗ ಎತ್ತುಂಡ ಮಾಲಿಕಾದ ಬುಡ್ಪರು. ಬಾಬಾ ಎತ್ತೊಂಜಿ ಬುದ್ಧಿವಂತ ಆದ ಮಲ್ಪೇರು. ಭಕ್ತಿ ಎಂಚಿನ ಬೊಕ್ಕ ಜ್ಞಾನ ಎಂಚಿನ ಆದುಂಡು ಪನ್ಪನೇನು ಮನುಷ್ಯರು ತೆರಿವಂತಿಜಿರಿತ್ತೆ ನಿಕ್ಲೆಗ್ ಜ್ಞಾನ ತಿಕ್ಕದು ನಾಯಿ ನಡೆದವರ ನಿಕ್ಲು ಭಕ್ತಿಡು ತೆರಿವರು. ಇತ್ತೆ ನಿಕ್ಲೆಗ್ ಅನುಭವ ಒಂದುಂಡು ಭಕ್ತಿಡು ಎತ್ತೊಂಜಿ ದುಃಖ ಉಂಡು ಮನುಷ್ಯರು ಭಕ್ತಿ ಮಲ್ಪೇರು ಅಕ್ಲೇನು ಮಸ್ತ್ ಸುಖಿ ಪಂಡು ತೆರಿವೇರು. ಐದು ಬೊಕ್ಕಲ ಭಗವಂತೆ ಬರ್ತದು ಫಲನು ಕೊರ್ಪೇರು ಬಂದು ಕೇನುವೆರು. ಏರೆಗು ಬೊಕ್ಕ ಎಂಚ ಫಲ ಕೊರ್ಪೇರು ಪಂದು ತೆರಿಯೊಂದಿನೇ ಇಜ್ಜಿ ಇತ್ತೆ ನಿಕುಲು ತೆರಿಯೊಂದರು ಬಾಬಾ ಭಕ್ತಿದ ಫಲನು ಕೊರ್ರೆಗಾದು ಬೈದೇರು. ವಾ ಬಾಬಾರ್ದು ವಿಶ್ವದ ರಾಜಧಾನಿ ತಿಕ್ಕೊಂಡು ಆ ಬಾಬಾ ಕೊರ್ಪುನ ಆದೇಶದಲ್ಕ ನಡಪೊಡಾಪುಂಡು ಐಕ್ ಶ್ರೇಷ್ಠಾತಿ ಶ್ರೇಷ್ಠ ಮತ ಪಂದು ಪನೊಡಾಪುಂಡು. ಮತ ಅಂತೂ ಮಾತೆರಗಲ ತಿಕ್ಕೊಂಡು ಆಂಡ ಕೆಲವರು ನಡಪುರು ಕೆಲವರು ನಡಪುಜೀರು. ಬೇಹದ್ದದ ಸಾಮ್ರಾಜ್ಯ ಸ್ಥಾಪನೆಯ ಒಂದುಂಡು. ನಿಕುಲಿತ್ತೆ ತೆರಿವರು ಎಂಕುಲು ಎಂಚೆತ್ತ ಇತ್ತೆ ಎಂಕಲ್ನ ಸ್ಥಿತಿ ಎಂಚಿನಾದುಂಡು ಮಾಯೆ ವರಾನಿ ಸಮಾಪ್ತಿ ಮಲ್ತು ಬಿಡ್ಪುನು. ಇಂದು ಅಂತೂ ಪುನಕುಲ್ನ ಪ್ರಪಂಚವಾದುಂಡು ಭಕ್ತಿ ಮಾರ್ಗಡು ನಿಕುಲು ಎಂಚಿನ ಕೇಂದರೋ ಐನು ಸತ್ಯ ಪಂದು ಪಣೊಂದಿತ್ತರು. ಅಂಡ ನಿಕುಲಿತ್ತೆ ತೆರಿಯೊಂದರು ಒರಿ ಬಾಬನೆ ಸತ್ಯನು ತೆರಿಪವೇರು. ಇಂಚಿನ ಬಾಬನು ನೆನಪು ಮಲ್ಪೊಡು ಮುಲ್ಪ ಪಿದೈದಕುಲು ಕುಲ್ದುತ್ತೆರಡ ಆಕಲೆಗೆ ಇಂಚಿನಲ ಅರ್ಥ ಆದುಪ್ಪುಜಿ ಮೊಕುಲ್ದಾನೆ ತೆರಿಯುವರೋ ಗೊತ್ತಿಜ್ಜಿ ಪಂದು ಪನ್ಪೇರು. ಇಡೀ ಪ್ರಪಂಚ ಪರಮಾತ್ಮ ಸರ್ವ್ಯಾಪಿ ದುಲ್ಲೆರು ಪಂದು ಪನ್ಪೇರು. ಬೊಕ್ಕ ಆರು ಎಂಕಲ್ನ ಅಪ್ಪ ದುಲ್ಲೆರು ಪಂದು ಮೊಕುಲು ಪನ್ಪೇರು. ಅಕುಲು ತರೆರ್ದು ಇಜ್ಜಿ ಪಣದುಪ್ಪೇರು. ಅಂಡ ನಿಕಲ್ನ ಉಲೈರ್ದು ಅಂದು ಪಂದು 500 ಪೊಸ ಬೆರೆಗ್ ಮುಲ್ಪ ಅನುಮತಿ ಕೊರ್ಪುಜೇರು. ಎಡ್ಡ ವಿಷಯ
ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲೆಗು ಬಾಬನ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗೆ ಅದು ಮುಖ್ಯ ಸಾರ ಒಂಜಿ ಸುಗಂಧ ಭರಿತ ಪೂಕುಲಾಯರ ಸುಗಂಧನು ಮಸ್ತ್ ಸಂಭಾಲನೆ ಮಲ್ಪೊಡಾಪುಂಡು. ಹಂಸದ ಸಂಘ ಮಲ್ಪೊಡಾಪುಂಡು. ಹಂಸ ಅದು ಪೊಡಾಪುಂಡು. ಮುರುಳಿನ ಏಪಲ ನಿರ್ಲಕ್ಷ್ಯ ಮಲ್ಪರ ಬಲ್ಲಿ. ರಡ್ ಕರ್ಮ ಬಂಧನೊಡ್ದು ಮುಕ್ತಾಯರ ಸಂಘ ಮೊಡು ತಮ್ಮ ಸರ್ವ ಸಂಬಂಧನು ಓರಿ ಬಾಬನೊಟ್ಟಿಗೆ ದೀವಡಾಪುಂಡು. ಪರಸ್ಪರಡು ಒವ್ವೆ ಸಂಬಂಧನು ದೀವಂಡ್ರೆ ಬಲ್ಲಿ. ಒವ್ವೆ ಹದ್ದದ ಸಂಬಂಧಡು ಪ್ರೀತಿ ದೀದು ಬುದ್ಧಿಯೋಗನು ನೆಲ್ಪುಡ್ರೆ ಬಲ್ಲಿ. ಊರಿಯನೇ ನೆನಪು ಮಲ್ಪೊಡಾಪುಂಡು. ಓರದಾನ ಪರಮಾತ್ಮನ ಪ್ರೀತಿಡು ಲೀನಾಪು ನಂಚಿನ ಅಂಚನೆ ಮಿಲನುಡು ಮಗ್ನಾಪು ನಂಚಿನ ಸತ್ಯ ಸ್ನೇಹಿ ಭವ. ಸ್ನೇಹದ ನಿಶಾನಿ ಗಾಯನ ಮಲ್ಪುಂಡು. ರಡ್ಡಿತ್ತುಂಡಲ ಸಹ ರಡ್ಡಾದಿಜ್ಜಿ ಆಂಡ ಸೇರೊಂದು ಒಂಜಾದು ಬುಡ್ಪುಂಡು. ಇಂದೆಕ್ ಪನೋಡಾಪುಂಡು ಸಮಾವೇಶಾದುಪ್ಪುನಿ ಪಂಡು. ಭಕ್ತಿರು ಇಂದುವೆ ಸ್ನೇಹದ ಸ್ಥಿತಿನ ಸಮಾವೇಶಾಪುನಿ ಲೀನಾಪುನಿ ಪಂದು ಪಂಡದು ಬುಡ್ತಿರು. ಪ್ರೀತಿಡು ಲೀನಾಪುನವು ಈ ಸ್ಥಿತಿಯಾದುಂಡು ಆಂಡ ಸ್ಥಿತಿಗೆ ಬದಲಾದ ಅಕುಲು ಆತ್ಮದ ಅಸ್ತಿತ್ವನು ಸದಾ ಕಾಲಗಾದು ಸಮಾಪ್ತಿಯಾಪುಂಡು ಪಂದು ತೆರಿದು ಬಿಡ್ತಿರು. ನಿಖಲು ಜೋಕುಲು ಏಪ ಬಾಬನ ಅತ್ತುಂಡ ಆತ್ಮೀಯ ಪ್ರಿಯತಮನ ಮಿಲನೊಡ್ದು ಮಗ್ನಾದು ಬುಡ್ಪರಂದಿತ್ತಂಡ ಸಮಾನಾದು ಬುಡ್ಪರ್. ಸ್ಲೋಗನ್ ಅಂತರ್ಮುಖಿಲೋ ಅಕುಲೆ ಆದುಳ್ಳೆರು ಏರು ವ್ಯರ್ಥ ಸಂಕಲ್ಪೊಡ್ದು ಮನಸ್ಸದ ಮೌನಾದುಪ್ಪೆರು ಅಕುಲು. ಅಚ್ಚ ಓಂ ಶಾಂತಿ.